ಸಂತೃಪ್ತಿ ಆಪನಂಚನ ಪೊರ್ತುಗಳಿಗೆ ಅಷ್ಟದಶ ಭಜನಾ ಸೇವೆನ ಸಂದರ್ಭನ ದಂಪತಿ ಸಮೇತ ದಯಬಂಡ ಪಾರ್ವತಿ ಪರಮೇಶ್ವರ ಆದಪ್ಪು ರಾಮಕೃಷ್ಣ ಸೀತಾರಾಮ ಆದಪ್ಪು ಆತನ ಕೃಷ್ಣ ರುಕ್ಮಿಣಿ ಆದಪ್ಪು ಮಾತೆರ್ಲ ಒಂಜಿ ದಂಪತಿ ಸಮೇತವಾದಿ ಈ ಕಲಿಯುಗದ ದುಂಬು ಒಂಜಿ ಅವತಾರ ಪುರುಷರಾದ ಒಂಜಿ ನಮಕ್ ಮಾತ್ರೆಗಳ ಆದರ್ಶಪ್ರಾಯನ ಅಂಚನ ಒಂಜಿ ಸಂದರ್ಭ ಅಂಚನ ಹತ್ರ ದಂಪತಿ ಸಮೇತವಾದ ದೇವರನ ಭಜನಾ ಸೇವೆನ ಒಂಜಿ ದಂಪತಿ ಸಮೇತದ ದೀಪ ಬೆಳಗಿಸಲ ಈಗ ಅಸ್ತು ಪಡೆದ ದೇವರನ ಅನುಗ್ರಹ ತಿಕ್ಕುಂಡು ಪನ್ಪುನಂಚನ ಐತೊಟ್ಟಿಗೂ ಏರು ದೀಪ ಅರ್ಲ ಎರ ಅಕಲ್ನ ಇಲ್ಲುಲ ಬೆಳಗುಂಡು ಪನ್ಪುನಂಚನ ಒಂಜಿ ಮಮಲ್ಲ ಶಕ್ತಿದ ಕೇಂದ್ರ ಆದ ನೆಂಕಲ ಬಾಲಕೃಷ್ಣ ಮಂದಿರದ ಬಾಲಕೃಷ್ಣ ದೇವೇರು ಮಾತ್ರೆಗಳ ಅನುಗ್ರಹ ಮಲ್ತಂಚನ ಒಂಜಿ ಪುಣ್ಯದ ಮನ್ನಾದೊಂದು ಕುಂಪಲದ ಈ ಬಾಲಕೃಷ್ಣ ಮಂದಿರ ಇಂಥ ಈ ಒಂದು ಸಂದರ್ಭಡ್ಲ ಇನ್ನು ಅನ್ನದಾನದ ಸೇವೆನ ನಿತ್ಯ ನಿರಂತರ ಅನ್ನದಾನದ ಸೇವೆದ ಒಟ್ಟಿಗೂ ದೀಪ ಅರ್ಲಾರೆ ಅವೇತು ಜನಮಂದಿಲು ಬತ್ತದ ಸೇರು ನಂಚನ ಪೊರ್ತು ಅಂಚನತೆಯಿಂದ ಸೇರ್ನಂಚನ ಮಾತ ದಂಪತಿನಕ್ಲೆಲ್ಲ ಒಂಜಿ ಅಭಿಮಾನಪೂರ್ವಕವಾದ ಅಕ್ಲೆ ಗೌರವ ಕೊರ್ಪುನಂಚನ ಏಲ್ಯಗಳಿಗೆ ದೇವೇರ್ನ ಪಾದ ಮುದೆಲ್ಡು ಬಾಲಕೃಷ್ಣ ದೇವೇರನ್ನು ಭಕ್ತಿಡು ಮನಸಾರೆ ಪ್ರಾರ್ಥನೆ ಮಂತಂದು ಸೋಮನಾಥ ದೇವೇರನ್ನ ಮನಸಾರೆ ಪ್ರಾರ್ಥನೆ ಮಂತಂದು ಕಟೀಲ್ ದಪ್ಪೆ ಉಲ್ಲಾಲ್ದಿಲ್ಲ ಮನಸಾರೆ ಪ್ರಾರ್ಥನೆ ಮಂತಂದು ಇಂಥ ಈ ಶುಭ ದಿನಟ್ಟು 14 ದಿನದಿಂದ ಸಂಧ್ಯಾ ಸಂಕೀರ್ತನದ ನಂದಾದೀಪನ ಅರ್ಲಾಯರೆ ನಮ್ಮೊಟ್ಟಿಗೆ ಬತ್ತದ ಸೇರಿನಂಚಿನ ಶ್ರೀಮತಿ ಕವಿತಾ ಅಶೋಕ್ ಸರಳಾಯ ಕೋಲನಿ ದಂಪತಿನಕಲು ಇಂಥ ಅನ್ನದಾನದ ಸೇವೆಗೆ ಪೂರ್ಣ ರೀತಿಯ ಸಹಕಾರ ಕೋರೊಂದು ಬರ್ತನಾರೆ ಆಕಳನ್ನು ಈ ಒಂಜಿ ಪ್ರವೀಣ್ ಕುಲಾಲ್ನ ಒಂಜಿ ಸಮೀಪದ ಒಂಜಿ ವ್ಯಕ್ತಿ ಇಲ್ಲದ ಕುಲಾದ ಇತ್ತದು ನಮ್ಮೊಟ್ಟಿಗೂ ಪೂರ್ಣ ರೀತಿಯ ಸಹಕಾರ ಕೋರ್ನಂಚಿನ ಶ್ರೀಮತಿ ಕವಿತಾ ಅಶೋಕ್ ಸರಳಾಯ ಕೋನೆ ಮುಕ್ಲೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ನನ್ನ ಕೆಲಸನ ಪ್ರವೃತ್ತಿನ ಮಲ್ತೊಂದು ಬತ್ತನಂಚಿನ ನಮ್ಮ ಕವಿತಾ ಅಶೋಕ್ ದಂಪತಿನಕಲು ಮಾತೆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಬಂದದ ಕವಿತಾ ಅಶೋಕ್ ದಂಪತಿನಕಿ ಬ್ಯಾಂಕ್ ಬೊಕ್ಕ ತಾಲೂಕು ಪಂಚಾಯತ್ ಉದ್ಯೋಗಿ ರೆಡ್ ಸರ್ಕಾರದ ಕೇಂದ್ರ ಪುಷ್ಪರಾಜ್ ದಂಪತಿನಕಲು ವಿದ್ಯಾನಗರ ಕುಂಪಲ ನಮ್ಮ ಮಂದಿರದ ಒಂಜಿ ಸ್ಥಾಪಕರಿದ್ದಿಲ್ಲ ಸದಸ್ಯರಾದ ಪುನಂಚನ ಗೌರಿ ಪುಷ್ಪರಾಜ್ ದಂಪತಿನಕಲಿಗಳ ಆತ್ಮೀಯ ಸ್ವಾಗತ. ಗೌರಿ ಪುಷ್ಪರಾಜ್ ನಮ್ಮ ಮಂದಿರದನೇ ಸದಸ್ಯರನಾಗಲು ಅಕಲ ಇನಿ ಅನ್ನದಾನ ಸೇವೆಗೆ ಪೂರ್ಣ ರೀತಿಯ ಸಹಕಾರ ಕೊರ್ನಾಕಲು ಅಕಲೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತಂದಲ್ಲ. ಮಾಬಲ್ ಶೆಟ್ರು ನವೋದಯ ಫ್ರೆಂಡ್ ಸರ್ಕಲ್ದ ಪ್ರಾರಂಭದ ಅಧ್ಯಕ್ಷರಾದ ಕೆಲಸ ಮಲ್ತೊಂದು ಬರ್ತನಾರು ಆ ಸಂಸ್ಥೆದ ಮೂಲಕ ಸಮಾಜಕ್ಕೆ ತನ್ನ ಕೆಲಸನ ಕಾರ್ಯನ ಭಾಗ ಮಲ್ತನ ಮಾಬಲ್ ಶೆಟ್ರು ಅರ್ನ ಧರ್ಮಪತ್ನಿ ಶ್ರೀಮತಿ ವಿದ್ಯಾಲ ಈ ಮಂದಿರದ ಮಹಿಳಾ ಸಮಿತಿಯೊಟ್ಟಿಗೆ ಎಡ್ಡೆಡು ಒಡನಾಟಡಿತ್ತಿನಾರು ಇನ್ನಿತ ಪೊರ್ತದು ಅಕಲ ನಮ್ಮ ಮಂದಿರದ ಅಕ್ಲೆ ಪನ್ಪ ನೆಲೆಗಟ್ಟು ಅನ್ನದಾನದ ಸೇವೆಗಳನ್ನ ಕೊಡ್ತಾರೆ ಆ ಕಿಂಪತಿನ ಅಕ್ಲೆಗೆ. ಅಂಚನೆ ನಮ್ಮ ಮಂದಿರದ ಮಾತ ಕೆಲಸಗಾರೆಲ್ಲ ಉಮೋತೆಕ್ಕ ಏಪಲ ನಮ್ಮೊಟ್ಟಿಗೆ ಉಪಸ್ಥಿತರಿಪ್ಪನಾರು ಅರೆಲ್ಲ ಆತ್ಮೀಯವಾದ ಅರ್ನ ಪತಿಯ ಮಹಿಳಾ ಸಮಿತಿದ ಬಾಲಕೃಷ್ಣ ಮಂದಿರದ ಒಟ್ಟಿಗೂ ಇತದ ಕೆಲಸ ಮಲ್ತೊಂದು ಬತ್ತನಂಚನ ಹಿರಿಯರೇನಂಚನ ಎಂಕಲ ವಿನಾಯಕನ್ ಆತ್ಮೀಯವಾದ ಸ್ವಾಗತ ಮಂತದಲ್ಲ ವಿನಾಯಕನ್ ಇಂಥ ಈ ಮಂದಿರದ ಕಾರ್ಯಕ್ರಮಕ್ಕೆ ಬರ್ತದೆ ನಮ್ಮೊಟ್ಟಿಗೂ ದೀಪ ಬೆಳಗ್ಗೆ ಸೇರ್ನಂಚಿನ ದುರ್ಗಾಪ್ರಸಾದ್ ವಿಧಾತ್ರಿ ಕೊಟ್ಟ ದಂಪತಿನಗಳಿಗೆ ಆತ್ಮೀಯ ಸ್ವಾಗತ. ಅದು ಪುನಂಚನ
ಲಾವಣ್ಯ ಐತೊಟ್ಟಿಗೂ ಎಂಗಳ ಸ್ಯಾಕ್ಸಫೋನ್ ಕಚೇರಿ ನಿರ್ವಹಣೆ ಮಲ್ತೊಂದು ಬತ್ತನ ಅಂಚಿನ ಅಕ್ಲ ಸುಪುತ್ರಿಲು ಒಲ್ಲೆರು ಅಕ್ಲೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ತೊಂದುಲ್ಲ. ಲಾವಣ್ಯ ಉಮೇಶ್ ಕೊಟ್ಟಾರದ ವಾಣಿ ಬೊಕ್ಕ ಅರ್ನ ಸುಪುತ್ರ ಅಲ್ಲ. ಎಂಗಳ ಮಂದಿರದ ಸದಸ್ಯಂದೇ ದಯಪಂಡ ಆರು ಮುರಣಿ 18 ದಿನದ ಭಜನೆ ಇಟ್ಟು ಇನಿ 14 ದಿನಲ ಒಟ್ಟು ಇತ್ತನಂಚಿನ ಗಂಗಾಧರ್ ಅಜ್ಜನ ಅರ್ನ ಧರ್ಮಪತ್ನಿ ಸುಜಾತ ಅಕ್ಲೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ತದಲ್ಲ. ಶಿಲ್ಪಕಲಾ ಆರ್ಟ್ಸ್ದ ಒಂಜಿ ಮುಖ್ಯಸ್ಥರಂಚಿನ ಗಂಗಾಧರ್ಗೆ ಅದು ಸ್ವಾಗತ ಮಾಡ್ತದಲ್ಲ. ಅವೆಲ್ಲಕನೆ ಎಂಗಳೊಟ್ಟಿಗೂ ಶಶಿಕಲಾ ವರ್ಷ ಮೇರೆಗಿಲ ಶಶಿಕಲಾ ಐನ ಮಗಲು ವರ್ಷ ಅಕ್ಲೆಗಳ ಆತ್ಮೀಯ ಸ್ವಾಗತ. ಲೆಪ್ಪೋಲ್ ಎತ್ತನಲ್ಲ ಕರೀರ್ ತೋಟ ಪರಿಸರಕ್ಕೆ ಹೊರಡುದಾಂಡ ಮಹೇಶ್ ಅಣ್ಣಗೆ ಕಾಲ್ ಮಾಡ್ಕೊಂಡು ಅಂಚನೆ ಮಹೇಶ್ ಅಣ್ಣನ ಅಂಗಡಿಯೇ ಒಂಜಿ ಕೇಂದ್ರ ಸ್ಥಾನ ಆದುಕೊಂಡು ಅಂಚನೆ ಹತ್ರ ಮಹೇಶ್ ಅಣ್ಣೆಲ್ಲ ಒಂಜಿ ಎಂಕಲ ಆರ್ಯ ಮರಾಠ ಸಮಾಜ ಸಂಘದ ಒಂಜಿ ಪದಾಧಿಕಾರಿ ಅದೆಲ್ಲ ಮಂದಿರಡು ಏಪಲ ಉಪ್ಪುನಾರು ಅರೆಲ್ಲ ಈ ಸಂದರ್ಭ ಅವರನ್ನು ಕೂಡ ನಮ್ಮ ಮಹೇಶ್ ಬೊಕ್ಕ ಶ್ರೀಮತಿ ಜಲಜಾಕ್ಷಿ ದಂಪತಿ ನಕ್ಲೆಗಳ ಪ್ರೀತಿಪೂರ್ವಕವಾಗಿ ನಂಚನ ಸ್ವಾಗತನ ಬಯಕೊಂದಲ್ಲ. ಮಹೇಶ್ ನಗಲ ಮಂದಿರದ ಒಡನಾಡಿ ಆದಪ್ಪು ನಕ್ಲು ಆದರೆ ವಿದ್ಯಾನಗರ ಮುಕ್ಲೆಗಳ ಆತ್ಮೀಯ ಸ್ವಾಗತ. ಅಲ್ಲ ಕಂಡನಿ ವೈದ್ಯರು ಆರು ಅಬಕಾರಿ ಇಲಾಖೆಡು ಒಂದು ಇನ್ಸ್ಪೆಕ್ಟರ್ ಹುದ್ದೆಡು ಪುನಾರು ಶ್ವೇತನ ಕಂಡನಿ ವಿಜಯನ್ನೇ ಜನದ ಶ್ವೇತಾ ವಿಜಯದ ಮುಕ್ಳೆಲ್ಲ ಆತ್ಮೀಯ ಭಟ್ ಮೇರೆಗಳ ಆತ್ಮೀಯ ಸ್ವಾಗತ. ನವಶಕ್ತಿ ಭಜನಾ ಮಂಡಳಿ ಇಂಥ ಕಾರ್ಯಕ್ರಮ ಸಂಭವ